ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್ಲ ಖುಷಿ ಖುಷಿ ಇಟ್ಟುಲ್ಲಾರು ಅಂದೇನುವೆ ಯಾನಿನಿ ಎಂಜಿನೆತ್ತ ಬಗ್ಗೆ ವೀಡಿಯೋ ಮಲ್ತೊಂದುಲ್ಲ ಪಂಡ ಎನ್ನ ಜೋಕುಲು ಬೊಕ್ಕ ಎನ್ನ ಅಕ್ಕನ ಮಗೆ ಬೊಕ್ಕ ಎನ್ನ ಮಗಲು ಬೊಕ್ಕ ಜೋಕುಲು ಪಂಡ ಕಿಟ್ಟು ಎನ್ನ ಮಗೆ ಬೊಕ್ಕ ಮಗಾಲು ಬೊಕ್ಕ ಅಕ್ಕನ ರಡ್ಡು ಜೋಕುಲು ಪೂರ ಒಟ್ಟಿಗೆ ಅದು ಕುಡ್ಲಾಗ್ ನೆಕ್ ಡಿಮಾರ್ಟ್ ಪೋದಿತ್ತೇರು ಡಿಮಾರ್ಟ್ ಮನೊಂತೇರು ಅವು ಪುದಾರ್ಥ ಹತ್ತನ್ನದಾದಂದು ಗೊತ್ತಾವೊಂದಿಜ್ಜೆ ಇಂಕ ಅವೇ ಪನ್ಪುನಗೆ ಉಂಡಾನು ಅಂಚ ಯಾನ್ ಪೋತುಜ್ಜಿ ಯಾನ್ ಹಿಂಗೆ ಕುಡ್ಲ ಪೋಪುನು ಬೊಕ್ಕ ಇದೊಂಬು ಪೂರ ಪೋಪುನು ಮಂಡ ಹಿಂಗೆ ಸಾಕಾಪುಂಡು ಆಂಡ ಅಡೆ ಪೋದು ಮಸ್ತ್ ಐಟಮ್ ಕನ ಇದ್ದೇರು ಪಂಡ ನಮ್ಮ ಮೈಪೂರ್ ದಿಂಚಿ ತಿಕ್ಕೊಂಡವ್ರು ಮಸ್ತ್ ಕಮ್ಮಿಗೆ 4,000ದ ವಸ್ತುಗೆ ಮೊಕ್ಕಲು ಖಾಲಿ ಅಕ್ಕಲ ಕಮ್ಮಿದೆ ತೊಂದರೆಗೆ 3,000 ಅಕ್ಲೆಗ್ ಪೂರ ಸಾಬೂನು ಕಂಫರ್ಟ್ ಬೊಕ್ಕ ಮೈಪೂರ್ ದಿಂಚಿ ಅವು ಒಂಜಿ ಮೈಪು ಸೋಕುಂಡಿ ಅನ್ನಿಕ್ಲೆ ತೊಚ್ಪಾವೆ ಬೊಕ್ಕ ಅರಿ ಕೂಡ ತಿಕ್ಕುನ್ಗೆ ಅವಳು ಕಜ್ಜಾಯ ಅರಿ ಭಾರಿ ಸೋಕುದ ಅರಿ ಕಜ್ಜಾಯ ಅರಿ ಒಂಜಿ ಇತ್ತುಂಡು ಮೂಲ ಅರಿ ಆಂಡಲ ಅಕಲ ಪಪ್ಪನೆ ಕನಪುನ ಅರಿದ ಅಲ್ಲ ಆಂಡ್ಲ ಕಜ್ಜಾಯ ಅರಿ ಉಂಡಮ್ಮ ಅಂದು ಫೋನ್ ಮಲ್ತೆ ಇಂಕ ಐಕೆ ಆನ್ ಪಂಡ ಸೋಕು ಕಜ್ಜಾಯ ಅರಿ ಅಂಡ ತುಕ್ಕ ಕರ್ನವಂತೆ ಅಂದ ಅಂಚೊಂಜಿ 50 ಕಿಲೋ ಕಜ್ಜಾಯ ಅರಿ ಪೂರ ಪಾತೊಂದು ಬೈದೆ ಮಸ್ತ್ ಸೋಪ್ ಪಾತೊಂದು ಬೈದೆ ಮಸ್ತ್ ಸಾಬೂನು ಮಸ್ತ್ ಇತ್ತುಂಡು ಲೈಫ್ ಬೈ ಬೊಕ್ಕ ಒಂದು ಸರ್ಪುದ ಪೊಡಿ ಬೊಕ್ಕ ಪೂರ ಮಸ್ತ್ ಪಾತೊಂದು ಬೈದೇರು ಅಂಚ ಐನ್ ಪೂರ ನಿಕ್ಲೆಗೆ ಅನ್ಹಿತ ಈ ವಿಡಿಯೋ ನಿಕ್ಲೆ ತೋಜ್ಪಾವೆ ನಿಕ್ಕುಲ್ಲವರ ಫ್ರೀ ಇತ್ತಡ್ಡ ಒಂಜಿ ವರ ಪೋಲೆ ಅಡೆಗ್ ಯಾನ್ ಒಂಜಿ ಒಲ ಪೋತುವೆ ಅಂದ ಅಲ್ಪದ ಪೂರ ವೀಡಿಯೋ ಮಲ್ತು ಬಾರ್ದುವೆ ನಿಕ್ಲೆಗೆ ಯಾನ್ ಪೋಯಿಜ್ಜಿ ಅಂಚ ಐನ್ ಪೂರ ತೂಲೆ ವೀಡಿಯೋ ಮಲ್ತು ಪಾಡ್ವೆ ಮಾತ ಬುಡಾಂದು ಈ ವಿಡಿಯೋನ್ ತೂಲೆ ಬೊಕ್ಕ ಒಂಜಿ ಫ್ರೆಂಡ್ಸ್ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಇತ್ತರೊರ್ತುಲೆ ಎಂಕ್ ನಿಕ್ಲು ಮಸ್ತ್ ಸಪೋರ್ಟ್ ಮಲ್ತಾರೆ ನಾನಲ್ಲ ಎಂಕಿಂಚೇನೆ ಸಪೋರ್ಟ್ ಮಲ್ಪುಲೆ ಯಾನ್ ಕೇರ್ ನಿಕ್ಕಲ್ಡ ಅಂಚ ಯಾನು ಪಾಡ್ನೆ ವೀಡಿಯೋನು ಮಸ್ತ್ ಜನ ತೂಲೆ ಒಂಜಿ ಎಂಕ್ ಅವು ಎಂಕ್ ಆಸೆ ಒಂಜಿ ಮಸ್ತ್ ಒಂಜಿ ಒಂದು ಹ್ಯಾಂಡಲ್ ಒಂಜಿ 5,000 ಜನ ಒಂಜಿ 10,000 ಅಂಡಲ್ಲ ಎಂಕ್ ಆಸೆ ಉಂಡು 1,00,000 ಜನ ತೂಡು ಎನ್ನ ಒಂಜಿ ವೀಡಿಯೋನೊಂದು ಆಂಡಲ್ಲ ಆ ಒಂದು ಜಾಂಡ ಒಂಜಿ ಪಾಡ್ನೆ ವೀಡಿಯೋನು ಒಂಜಿ 5,000 ಒಂಜಿ 10,000 ಜನ ಅಂಡಲ್ಲ ತೂಯಡ್ಡ ಒಂಜಿ ಖುಷಿ ಆಪುಂಡು ಅವೇ ತೂಪುನು ಹೆಚ್ಚನ ತೂಪೇರುಂದು ವೀಡಿಯೋ ಪಾಡಿಬೆಟ್ಟಿಗೆ ಅನ್ನಿತ್ತೊಂದು ಕಮ್ಮಿ ಮಲ್ತೆ ತೂಪು ಜಾನ್ ಐತಾತಿಗೆ ಒಯ್ರಲ್ಲ ಒಂದು ಪೋಪುಂಡು ನಮಕ್ ಬೇಲೊಂಡೆ ಪಂದ್ ಅಂಚ ನಿಕ್ಕುಲು ಏರ್ ಪೂರ ಯೂಟ್ಯೂಬ್ ಚಾಲ್ ಮಲ್ತೊಂದುಲ್ಲಾರ ಅಕ್ಲು ಮಾತ ಯೂಟ್ಯೂಬ್ ಬಂದು ಮಲ್ಪೊಚ್ಚಿ ಚೂರು ಜನ ತೂಪೇರು 50-100 ಜನ ತೂಪೇರಂದು ಏರ್ಲ ಯೂಟ್ಯೂಬನ್ನು ಬಂದು ಮಲ್ಪೊಚ್ಚಿ ಏರ್ ಪೂರ ಹೊಸತಾದ ಯೂಟ್ಯೂಬ್ ಚಾನಲ್ ಮಲ್ತೊಂದುಲ್ಲಾರ ಅಕ್ಲು ಮಾತೇರ್ಲ ಯೂಟ್ಯೂಬ್ ಚಾನಲ್ ಚಾಲ್ ಮಲ್ಪುಲೆಂದು ನಾನು ಪನೊಂದುಲ್ಲೆ ಅಂಚನೆ ಮಸ್ತ್ ಹಾಗೆ ಕನ ಇದ್ದೇರು ಆಂಡಲ ಅನ್ನಿಕ್ಲೆ ಒಂತೆ ತೋಜ್ಪಾವೆ ದಯ ಪಂಡ ಈ ಸಾಬೂನು ಪೂರ ಕನ ಇದ್ದನ್ನ ಪೂರ ಉಂಡಲ್ಪ ಕಬಾಟ್ ದೀತ ಯಾನಿತ್ತ ಅಗತ್ಯವಾಯಿನ ಇಂಜಿನ ಬೋಡ್ತುಲ ಇನ್ನು ಪೂರ ನಿಕ್ಲೆಗ್ ತೋಜ್ಪಾವೆ ನಿಕ್ಲೋರ ಅಡೆ ಪೋಯಡ್ಡ ನಿಕ್ಲೆಗೆಲ್ಲ ಕನೋದು ಬರೋಲ್ಲಿ ಅಂಚ ಎಂಚಿನ ಪಂಡ ತೂಲೆ ಈ ನೆಕ್ ಕಂಫರ್ಟ್ಗೆ ಒಂದೆಂದು ಒಂಜಿ ಫ್ರೀ ಒಂದು ಮಸ್ತ್ ಎಡ್ಡೆ ದಾಯ ಪಂಡ ಮರಿಯಲೋಡು ನಮ್ಮ ನೆನ್ನು ಅರ್ಧದಾಯೇನೆ ನೆನ್ನೊಂಚೂರು ನೀರಿಗೆ ಪಾಡ್ದು ನೆಟ್ಟೋರ ಲುಂಬುದು ಪುಂಟುದು ಆಜಿಂದ ಮರಿಯಲೋಡು ನಮ್ಮನ ಡ್ರೆಸ್ ಪೂರ ಉಂಡತೆ ಅಂಗಿ ಗುಂಟು ಪೂರ ಮಸ್ತ್ ಕಮ್ಮೆನ ಬರ್ಪುಂಡು ದಾಯ ಪಂಡಂದು ನಮಕ್ ಉನ್ಗುಜಿಂಡಲ್ಲ ನಮ್ಮ ಪ್ಯಾನ್ ದಟ್ಟು ಪಾಡ್ದು ಉನ್ಗಾವತ್ತುಲ್ಲ ಮರಿಯಲೋಡು ಹೆಚ್ಚು ಅಗತ್ಯವಾದೊಂದು ಬೋಡು ನೆಕ್ ಮಲ್ಲ ಒಂದು ಕಂಫರ್ಟ್ಗೆ ಒಂದು ಒಂಜಿ ಎಲ್ಲೆ ಫ್ರೀ ತಿಕ್ಕೊಂಡು ಏರ್ದು ಬೊಕ್ಕ ತೂಲೆ ಎಣ್ಣೆ ತೂಲೆ ಕೂಡ ಎಣ್ಣೆ ಕನ ಇದೇರು
ಕಡ್ಡು ಮೂಜಿ ಬಕೆಟ್ ಮುಟ್ಟೊಂದು ಎಣ್ಣೆ ಕನೈತೇರು ನಾನು ಹೆಚ್ಚಾದ ತಾರದ ಎಣ್ಣೆನ ಯೂಸ್ ಮಲ್ಪುನು ಆಂಡ ಮೀನು ಫ್ರೈ ಮಲ್ಪಾರೆ ಕಬಾಬು ಪೂರ ಕೈಪಾರೆ ನಮಕ್ ಎಡ್ಡೆ ಹಾಕೊಂಡು ಅಂಚ ಎಣ್ಣೆ ಕನೈದೇರು ಮೂಜಿ ಬಕೆಟ್ ಕನೈದೇರು ಇಂಚಿನ ಎಣ್ಣೆ 3 ಲೀಟ್ರ್ ಮುಟ್ಟ ಎಣ್ಣೆ ಕನೈದೇರು ಐದಕ್ಕೊಂದು ಒಂದು ಪುಲಿ ತೂಲೆ ಎಂಗೆ ಪುಲಿ ಮಸ್ತ್ ಇಷ್ಟ ಅಂಡು ತೂಲೆ ಪುಲಿ ತೂಲೆ ಒಂದು ಪುಲಿ ಹೆಂಚೋ ಬಂಡ ಎಸಾಲು ಪುಲಿ ಉಂಡು ತೂಲೆ ನೆಟ್ಟು ಎಸಾಲು ದೀಲೆ ಕಾತುಂಡು ಪುಲಿ ಪಪ್ಪಡ ತೋಲೆ ಕೈತುದು ನೊಲಿ ಸೋಪ್ ಮಲ್ತದು ಸೋಕುಂಡು ಮಸ್ತ್ ಸೋಕುಂಡು ನೆನ್ನೆಂಕುಲು ನೆನ್ನುಲಂಚನೆ 2-3 ಬಕೆಟ್ ಕನೈದೇರು ನನ್ನ ಲೆಗ್ ಎನ್ನ ಮಗ ಲೆಗ್ ನೀತಾರೆ ಕೊರ್ರೆ ಉಂಡು ಅಂಚ ಒಂಜಿ ತಾರೀಕು ಹಿಡ್ದು ಬೊಕ್ಕ ಎಂಕುಲು ಮೀನು ಮಾಸದಾಲ ತಿನ್ಪುಜಿ ವೆಜ್ಜೆ ಐರ್ದೊಕ್ಕ ಅಪಗಂದು ಎಡ್ಡೆ ಹಾಪುಂಡು ಮಸ್ತ್ ಅಪಗಂದುವೆ ಮುಂಚಿ ಕೈತುದು ಪುನ ಬೊಕ್ಕ ಬಟಾಟೆ ಸಣ್ಣ ಮೂರ್ದು ಐನ್ ಕಡ್ಲೆಟ್ಗೆ ಬಾರ್ದು ಐಕ್ ಚೂರು ಮುಂಚಿದ ಪೊಡಿ ಬಾರ್ದು ಐನ್ ಪೂರ ಕೈತುದು ಉಂಪುನೊಂದುವೆ ತರಕಾರಿ ಅಂಚ ಕೂಡ ಮ್ಯಾಗಿ ಮಲ್ಲ ಬಕೆಟ್ ನೆಟ್ಟು ಮಸ್ತ್ ಎಡ್ಡೆ ಉಂಡು ಉಂದುಲ ಒಂದು ಎಂಜಿನ ಮಂಡ ನೆತ್ತೊಲ ಈ ಕ್ಯಾರೆಟ್ ಎಲಿಲ್ಲೆ ಪೀಸ್ ಪೂರ ಉಂಡು ಪೊಡಿ ನೆತ್ತೊಲ ಪೊಡಿ ಉಂಡು ಪೊಡಿ ತೊಲ ಪೂರ ಪೀಸ್ ಉಂಡು ಎಂಕುಲು ಯಾನ್ಲ ಮಗ್ಗೆಲ್ಲ ಉಂಟು ಮಲ್ತು ತಿಂದೆ ಕಾಡು ಶೋಕ್ ಹಾಕುದು ಮಸ್ತ್ ಟೇಸ್ಟಿ ಹಾಕುಂಡು ಮಲ್ಲ ಪ್ಯಾಕೆಟ್ ಮತ್ತು ರೇಟ್ ನೆಟ್ಟು 55 ರೂಪಾಯಿ ಉಂಡು ನೆಟ್ಟು ರೇಟ್ ಆತ ದಿಪ್ಪಾರ್ಲ ಯಾವ ಮಲ್ಲ ಪ್ಯಾಕೆಟ್ ಆತ 55 ರೂಪಾಯಿ ಉಂಡು ರೇಟ್ ಬೊಕ್ಕ ಪೂರ ಸಾಬುನು ಪೂರ ಕನೈದೇರು ಬೊಕ್ಕೊಂಜಿ ಮೈಪು ಕನೈದೇರು ದೋಲೆ ಅವಾಲ ಅಪಗನೆ ಪೀಂಕಾದು ಐತ ತೊಟ್ಟೆನು ಪೂರ ದೆತ್ತುದ್ದಲ ಅಡಿಪಾರ ಸುರು ಮಲ್ದೋಲು ಸ್ಮೂತ್ ಉಂಡು ಮೈಪು ಶೋಕ್ ಹಾಪುಂಡು ಧೂಲು ಸಮೇತ ಪೋಪುಂಡು ಒಂದು ಮೈಪುಡು ಐತ ಮೇಲ್ದ ಪ್ಲಾಸ್ಟಿಕ್ ದೆತ್ತಾಕುದೋಲ ಅಲ್ಲ ಅಂಚಾದ ತೊಜ್ಪಾರ ಆಯ್ತಿನಿಕ್ಲೆ ಶೋಕ್ ಉಂಡು ಮಸ್ತ್ ಸೋಕುಂಡು ಧೂಲು ಸಮೇತ ಪೋಪುಂಡು ಯಾನವೆ ಪನೊಂದುಲ್ಲ ನಮ್ಮೆಲ್ಲ ಇಂಜಿನ ಫಂಕ್ಷನ್ ನಿತ್ತಂಡ ಅಡೆಗೆ ಪೋದವರ ಮಸ್ತ್ ಪೂರ ಎಂಚಿನ ಪೂರ ಇಲ್ಲಾಗ ಬೋಡು ಪೂರ ಐನ್ ಪೂರ ಅವರ ಕನಕ ಅಂದ ಎಂಚಿನ ಪೂರ ನಮಕ್ ಬೋಡು ತೂಲೆ ಬಕೆಟ್ ಅವು ಒಂದು ತಂಡಸ್ ಬೆಂದರ್ ದೆಕ್ಕುನ ಅವು ಪೂರ ಅವಳು ಉಂಡುಗೆ ಪ್ರತಿ ಒಂಜಿಲು ಉಂಡು ಅನ್ಪೋಲ ಅಲ್ಲ ಮಗಲೆನ್ನ ಕೂಡ ನಾಯಿಗೆ ಎಂಕಲ್ನ ರೂಬಿಗೆ ಲಿಲ್ಲೆ 2 ಡ್ರೆಸ್ ಕನೈದೋಳು ಉಂತಲ ಐನ ತೊಜ್ಪಾವೆನಿಗ್ಲೇಗ ತೂಲೆ ರೂಬಿಗೆ ಡ್ರೆಸ್ ಎಲ್ಲಿಯ 2 ಶೋಕ್ ಹಾಪುಂಡು ಪಾರ್ದನಾಗ ఆయన ಸೊಂಟದಡೆ ಮುಟ್ಟ ಹಾಪುಂಡು ಅವು ಒಂಜಿ ಪಕ್ಕಂದು ಒಂಜಿ 2 ಡ್ರೆಸ್ ಕನೈದೋಲಿ ಎಲ್ಲಿಯ ಬೆಂಕ ಈ ಡ್ರೆಸ್ ಉಂದು ನಾಗ ಎನ್ನ ಮೈತು ನನ್ನ ಮಗೆ ಭವಿಷ್ಯುಲ್ಲೆ ಆಯನ ಎನ್ನುಂಡು ನಿಕುಲ್ಲವರ ಪೋಲೆ ಪೋದು ಪೂರವರ ಪರ್ಚೇಸ್ ಮಲ್ಪುಲ ಅಲ್ಪಾರ್ದು ಮಸ್ತ್ ಕಮ್ಮಿಡ್ ತಿಕ್ಕೊಂಡು ಎಂಕ್ಲೆಗ್ ಈತ ಐಟಮ್ಲ ನಲ್ಲ ಉಂಡು ಅರಿಪುರ ಉಂಡು ಲಾಯಿ ಅರಿಪುರ ಅವು ಡ್ರಮ್ಮುಡು ಪಾರ್ದಿತ್ತೇರಾರು ಉಂಚೆನೆ ಚೀಲಾಡು ಪ್ಲಾಸ್ಟಿಕ್ ತೊಟ್ಟೆಡು ಪೂರ ಬೊರ್ಚಿ ಬಂದು ಪೋಲೆ ಪೂರ ಅವರ ಪರ್ಚೇಸ್ ಮಲ್ಪೊಲೆ ಎಂಕ್ಲ ಎಂಚಿನಾಂಡಲ ಒಂಜಿ ಇಲ್ಲಾಡ್ದು ಅದಾಂಡಲ ಒಂಜಿ ಇತ್ತಂದಂಡ ಗಮ್ಮತ್ ಇತ್ತಂದಂಡ ನಮ್ಮ ಇಲ್ಲಾಡ ಎಂಜಿನಾಂಡ ದುಂಬ್ಯಾನ್ ಕಂಪಿಂದ ಆಯುಧ ಪೂಜೆ ದಪ್ಪಾಗ ಬೆದ್ರಾಗ್ ಪೋದು ಪೂರ ಒಂದು ಪಿನಾಯಲ್ ಹೊರ ತಂಡಸ್ ಬೆಂದರ್ ದೆಕ್ಕುನ ಒರ್ಸೋಗ ಪೂರ ಪತ್ತೊಂದು ಬಾರೊಂದು ಇತ್ತೆ ಈ ಸಾರಿ ಕಂಪಿಂದ ಪೂಜೆ ಇಜ್ಜಾಂಡ್ ತೂಕ ನಮಕ್ ದೇವೇರು ನಮ್ಮ ನಿಂಚೆನೆ ಬುರ್ದು ಪಾಡ್ಯಾರ ನಮ್ಮ ಕಂಪಿಂದರ ಸೆಕೆ ಮಸ್ತ್ ಫ್ಯಾನ್ ಕರೆಂಟ್ ಇಜ್ಜಿ ನಮ್ಮ ದೇವೇರು ನಮ್ಮನೆ ಏಪಲಂಚೇನೆ ಒಂಜೇ ಲೆಕ್ಕ ಇಪ್ಪಂದು
ನಮ್ಮ ಒಂಜತ್ತೊಂದಿನ ಇತ್ತಲಕನು ಪೂಜ ದೇವೇರು ನಮ್ಮನ ಕೈ ಬುಡಯರು ಅಪ್ಪಗ ಒಲ್ಪಂಡೊಂಜಿ ಕಂಪಿನ ಕಟ್ಟುನ ಒಂಜಿ ಆಲೋಚನೆ ಉಂಡೆ ಅನ್ನ ಅಂಚದ ಅವು ಆ ದೇವೇರು ನೆರವೇರ್ಸೋದು ಕೊರಿಯೇರ್ನಂಡ ಅಪ್ಪಗ ಯಾನ್ ಪೂರ ಅಂಚ ಪೂರ ಸಾಮಾನು ಹಿಂಗೆ ಭಾರಿ ಬೇಜಾರು ಆತಂಡು ಈ ಸಾರಿ ಪರ್ಬದ ಅಪ್ಪಗೆ ಅಂದ ದಾಲ ಕನಾಯಿಜ್ಜಿ ದಾಲ ದೆತೊಂದುಜ್ಜಿ ಬಂದು ಐಕ್ ಎನ್ನ ಮಗಲ್ಲ ಬಂಡೋಳು ಇಂಚೇನು ಉಪ್ಪ ಅಂದ ತಂದು ಅಲ್ಲಿಗೆ ಹೆಚ್ಚ ಅಲ್ಲಿಗೆ ದುಂಬೆ ಬುದ್ಧಿ ಬಲಿಪುನು ಎನ್ನ ಲೆಕ್ಕನೆ ಅಂಚದಿಪ್ಪನಾಗ ಹಾಲು ಪನೊಂತೋಲು ಇಂಚೇನು ಉಪ್ಪ ಅಂದಾತಮ್ಮ ದುಂಬಾಗತ್ತನು ಬೊಕ್ಕ ಒಂಜೋರ್ಸ ಒಂಜತ್ತೊಂದಿನ ನಮ್ಮ ಇತ್ತ ಕಂಪಿನ ಒಲ್ಪಂಡ್ಲ ಕಟ್ಟಿ ಅನ್ನಂಡ ಕೂಡ ನಮ್ಮ ಅಂಚೇನೆ ಬೆದ್ರಾಗ ಓಡೆ ಬೋರ್ಡ್ ಅಂಡಲ ಪೋದು ಪೂರ ಒಂದು ನಮ್ಮ ಇಂಚಿನ ಅಂಡಲ ಬ್ರಷ್ ಬೊಕ್ಕ ಪಿನಾಯಲ್ ಅವು ಒಂದು ಪೂರ ಒಂಜಿ ಮೂಜಿ 4 ತಿಂಗಳು ಬೋರ್ತನಾತವರ 11 ದಿಯರ ಉಂಡು ಅಂಜನೆ ಇಪ್ಪುಂಡಿಲ್ಲ ಲಾಂಡಲ ಒಂಜಿ ಪರ್ಬೋಗುಂದು ಒಂಜಿ ಪೊಸಾತಿ ಇಲ್ಲಾಗೊಂತೆ ಬಾಜ ನಾವು ಒಂದು ಪೂರ ದೆಪ್ಪರೆ ಉಂಡು ಅಂಚೆನೆ ದೆಪ್ಪುನ ಒಂಜಿ ನನಲ ದೇವೇರು ನಮಕ್ ಒದಗ ಅದು ಕೊರುವೇರು ನಮ್ಮನ ಕಟೀಲ್ ದಮ್ಮ ಇಂಕ್ ಗ್ಯಾರಂಟಿ ಪೊಲಲ್ ದಮ್ಮಲ್ಲ ನಾನು ಬುಡ್ದು ಪಾಡಾಯರು ಒದಗ ಅದು ಕೊರುವೇರು ಯಾನ್ ಬೊಕ್ಕೊರಿ ಯಾನ್ ಅಂಜಿ ಮಚ್ಚಾರ ಮಲ್ಪುಜಿ ಅಂಚನೆ ಯಾನ್ ನಂಜಿ ಮಚ್ಚಾರ ಮಲ್ಪುಜಿ ಏರ್ಲ ಇಂಕ್ ಎಡ್ಡೆ ಆವಡುಂದೆ ಕಾಪುನಿ ಯಾನ್ ಅಂಚನೆ ಎಂಕ್ ಬೊಕ್ಕೊರಿ ನಮಕ್ ನಮ್ಮ ಒರಿಯಾಗ ನಂಜಿ ಪಿರಾವ್ರದ್ದು ಇಂಜಾಲ ಪನ್ಪುನ ಪೂರ ನಮ್ಮ ನಂಜಿ ಮಚ್ಚಾರ ಒಂದು ಪೂರ ಮಲ್ಪುಜ ನಮ್ಮ ಏರ್ಲ ಎಡ್ಡೆ ಆವಡುಂದು ಕಾಪುವ ಅಂಚದು ಪೂರ ನಮಕ್ ಏರು ಒರಿ ನಂಜಿ ಮಚ್ಚಾರ ಮಲ್ಪುವೆರು ನಮಕ್ ಬೊರ್ಚಾಂದನ ಏರು ಮಲ್ಪುವೆರು ಅವು ಅಕ್ಲೆಗೆ ಪಿರ ತಿರ್ಗದು ಮುಟ್ಟುನತ್ತಂದೆ ನಮಕ್ ದಾಲ ಆಪುಜಾತೆ ಫ್ರೆಂಡ್ಸ್ ಅಂಚ ಅಂಚನೆ ಇದು ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ಈ ವಿಡಿಯೋನು ಏರು ಪೂರ ತೂವೊಂದುಲ್ಲಾರ ಅಕ್ಕಲು ಪೂರ ಒಂಜಿ ಲೈಕ್ ಕೊರ್ಲೆ ಫಸ್ಟ್ ಟೈಮ್ ಏರು ಪೂರ ವಿಡಿಯೋ ತೂವೊಂದುಲ್ಲಾರ ಅಕ್ಕಲು ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ ಬೊಕ್ಕ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ವಿಡಿಯೋನ ಪ್ರತಿ ಒರಿಲ ವಿಡಿಯೋ ತೂಲೆ ನಿಖಲ್ನ ಸಪೋರ್ಟ್ ಮುಖ್ಯ ಇಂಕ್ ಮಾತೆರ್ಲ ಇಂಕ್ ಸಪೋರ್ಟ್ ಮಲ್ಪುಲೆ ಮಾತೆರ್ಲ ನಿಖಲೇನು ಆ ದೇವೇರ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಆ ಪೊಲಲ್ ದಮ್ಮಲ ಕಟೀಲ್ ದಮ್ಮಲ ನೆಮ್ಮದಿ ಕೊರ್ದು ಮಾತೆರೆಲ್ಲ ಕಾಪಾಡಾಡುಂದು ಯಾನ್ ಕೇನೊಂದುಲ್ಲೆ ಬಾಯ್ ಫ್ರೆಂಡ್ಸ್.